ಹಾಯ್ ನಮಸ್ತೆ, ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತ್ರ ಎಂಚಲ್ಲರು ಸೌಖ್ಯವಲ್ಲರತೆ ಇನಿದಾದ ಗೊತ್ತಂಡೆ ಸಂಬರಬಲ್ಲಿಂಡತ್ತೆ ಸಂಬರಬಲ್ಲಿ ಪಂಡ ಎಂಚಿನ ಅನ್ಪಿನ ದೊಡ್ಡಪತ್ರೆ ಒಂದ್ಪೆರೆ ದೊಡ್ಡಪತ್ರೆ ಕನ್ನಡ ಅವೆತ್ತ ಇನಿ ನಮ್ಮ ಚಟಿನಿ ಮಲ್ಪುಗ ಸೂಪರ್ ಅದು ಟೇಸ್ಟಿ ಅದು ಈಸಿ ಅದು ಮಲ್ಪುಲಿ ಬಲೆ ಚಳಿತ ಟೈಮಡು ಒಂದು ಮಸ್ತ್ ಉಪಯೋಗ ಬರ್ಪುಂಡು. ಒಂದು ಸ್ಕಿನ್ಗಳ ಭಾರಿ ಎಡ್ಡೆ ಒಂದು ನಮ್ಮ ಜೀವನ ಉಷ್ಣಾಂಶಡು ದೀಪುಂಡು ಯಾಪಂಡ ಚಳಿತ ಟೈಮಡು ನಮ್ಮ ಜೋಕ್ಲೆಗ್ ನಮ್ಮ ಒಂದೆತ್ತ ರಸದೆತ್ತದು ಮರ್ದಲ ಕೊರ್ಪ ಬೊಕ್ಕ ನಮ್ಮ ಚಳಿತ ಟೈಮಡು ನೀನು ವಾರ ಯೂಸ್ ಮಾಡ್ತೊಂದಿತ್ತು ನಮ್ಮ ಬಾಡಿ ಕರೆಕ್ಟ್ ಅದು ಮೇಂಟೈನ್ ಒಂದು ಪೋಪುಂಡು ಪನ್ನಂಡ ಕ್ಲೈಮೇಟ್ಗೆ ತಕ್ಕ ಮೇಂಟೈನ್ ಒಂದು ಪೋಪುಂಡು ಅಂಚ ಇನಿ ನಮ್ಮ ಐತ ಒಂಜಿ ಚಟ್ನಿ ಮಲ್ಪುಗ ಭಾರಿ ಈಸಿ ಆದ ಮಲ್ಪೊಲಿ ಇದಾಲ ಬಂಗ ಇಜ್ಜಿ ಓಕೆ ಒಂಚೂರು ಪೊತುದು ಮಲ್ತದು ಒಂಚೂರು ಬೆಚ್ಚ ಮಲ್ತಂದ ಎಲ್ಲೆಗೆಲ್ಲ ಯೂಸ್ ಮಲ್ಪೊಲಿ ಅಂಚ ವರಾಣೆದಲ ಹಾಲಾಪುಜಿ ಓಕೆ ಯಾನ್ ಮಲ್ಪುನ ಮೆಥಡ್ ನಿಕುಲು ಟ್ರೈ ಮಲ್ಪುಲೆ ಓಕೆ ಬಲ್ಲೆ ಸ್ಟಾರ್ಟ್ ಮಲ್ಪು. ಉದುದಾದ ಗೊತ್ತಾಂಡ ಸಂಬರಬಲ್ಲಿ ಈ ಚಳಿತ ಟೈಮಡು ಭಾರಿ ಎಡ್ಡೆ ಜೋಕ್ಲೆಗ್ ನೇನು ಚೂರು ಬೆಚ್ಚ ಮಲ್ತದು ನೆತ್ತ ನೀರ್ದ ಪಂಡ ನೆತ್ತ ರಸವನ್ನು ಕೊರ್ಪೇರು ಶೀತದ ಟೈಮಡು. ಒಂದು ಶೀತದ ಟೈಮಡು ಏತು ಉಪಯೋಗ ಪಂಡ ನೆಟ್ಟು ಮಸ್ತ್ ಎಡ್ಡೆ ಉಂಡು. ಚಳಿತ ಟೈಮಡು ಉದೇನು ನಮ್ಮ ಒವ್ವು ರೀತಿಡ್ಲ ನಮ್ಮ ಉಪಯೋಗ ಮಲ್ಪೊಲಿ ಚಟ್ನಿದ ರೂಪಡು ಸಾರ್ದ ರೂಪಡು ಅತ್ತುಂಡ ನಮ್ಮ ಈ ಒಂದೇನು ಉಪಯೋಗ ಮಲ್ತದ ಪಲಾವ್ ಮಲ್ಪೊಲಿ ವಾವ ಟೈಪ್ಡ್ಲ ಮರ್ದದ ರೂಪಡ್ಲ ನಮ್ಮ ಸೇವನೆ ಮಲ್ಪೊಲಿ ಆರೋಗ್ಯಗೂ ಭಾರಿ ಎಡ್ಡೆ ಒಂದು ಒಂಜಿ ಸಸ್ಯ ಓಕೆ. ನಮ್ಮ ನೆತ್ತ ಒಂಜಿ ಚಟ್ನಿ ಮಲ್ಪುಗ ಭಾರಿ ಟೇಸ್ಟಿ ಅದು ಭಾರಿ ಜೀವಕ್ಕೂ ಭಾರಿ ಎಡ್ಡೆ ಆರೋಗ್ಯಕರವಾಯಿನಂಚಿನ ಚಟ್ನಿ ಇದು ಓಕೆ. ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಈ ಉರ್ದು ಸಲಾಯಿ ಜೀರಿಗೆ coconut, taro yang jadi.